ಹಲೋ ಫ್ರೆಂಡ್ಸ್, ನಮಸ್ಕಾರ. ತೊಳೆ ಇನಿ ಈ ಕೆದಟ್ಟು ಈತ್ ನೀರು ಇರ್ಕದನು ಚೂರು ಕಳಂಕ ನೀರು ಪಂಡ ಮೂಳೆ ಪೂರ ಕೆಲವು ಕಣಿಪುರ ಕೆರೆತ್ತದ ನೀರು ಈತ್ ಇರ್ಕೊಂಡು ಇಂದೇನ ತೋಟಗೂ ಬುಡ್ಪುಣೆ ತೊಳೆ ಮೋಟ ಪೂರ ಮೂರು ಸೆಟ್ ಆದನು ನಮಕ್ ದಾನೆ ಮನ್ಪುಡ್ದ ಪಂಡ ಒಂಜಿ ತರೇದು ಬರೋಡು ನೀರು ಬಿಡೋದು. ಸೊ ಇತ್ತೇನು ಈ ತರೇದು ಪೋಂದುಲೆತ್ತೆ ಪಂಡ ಮೂಳೆ ಪೂರ ಸ್ಪ್ರಿಂಕ್ಲರ್ ಕುಟ್ಟಿಂಡು ಮತ್ತು ಈ ಸೈಡ್ಗಿತ್ತೆ ಬುಕ್ಕ ಬಿಟ್ಬಿಡೆ ಲಾಸ್ಟ್ದು ಬರ್ಪಣೆಯಾನು ಪಂಡ ಒಂಜಿ ಸೈಡ್ದು. ಸೊ ಐತೆ ಆ ಒಂಜಿ ಏರಿಯಾಗೆ ಪೋಪನೆಗೆ ದುಂಬು ನಮ್ಮ ಸ್ಪ್ರಿಂಕ್ಲರ್ದ ಕುಟ್ಟಿನಿಂದ ತಂದು ಪಂಡ ಸ್ಪ್ರಿಂಕ್ಲರ್ದ ಕುಟ್ಟಿ ಒಂಜಿ ಸೈಡ್ ಉಂಡು ಐನಲ್ಪದಿತ್ತೆ ತಂದು ಬರಡು ಪಂಡ ಒಂಜಿ 7 ಸ್ಪ್ರಿಂಕ್ಲರ್ದ ಕುಟ್ಟಿ ರಟ್ಟುಂಡು ಬೊಕ್ಕ ಜಾಸ್ತಿ ಪಂಡ ಅವು ಐನ ಕೆಪಾಸಿಟಿ ಕಮ್ಮಿ ಆಪುಂಡು. ಅದಕ್ಕೋಸ್ಕರ ಐತೆ ಸ್ಪ್ರಿಂಕ್ಲರ್ದ ಕುಟ್ಟಿ ಓಲ್ ಪೂರ ಉಂಡು ಪಂಡಂದು ಎಂಡೆ ತಂದು ಪೋಪೇನು ತುಳೆ. ಮತ್ತು ಈ ಒಂದು ಸೈಡ್ ಚೂರು ನೀರು ಒಂಚೂರು ಕಮ್ಮಿ ಉಂಡು ಪಂಡ ಡಿಸೆಂಬರ್ ಕರೆದು ಜನವರಿ ಆಂಡತ ಅದಕ್ಕೋಸ್ಕರ ಮೂಲೊಂಜಿ ಸ್ಪ್ರಿಂಕ್ಲರ್ದು ಕುಟ್ಟಿ ಉಂಡು. ಸೊ ಇಂದೆಲ್ಲ ಇದೇ ರೆಡ್ ಆಂಡೆ ನಮಕು ಏತ ತಿಕ್ಕೊಂಡು ತುಕ್ಕ ಮೂಲೊಂಜುಂಡು ಮೂಜಾಂಡು ಪಣ ತೆಕ್ಕ ಮುರಣಿ ಕೋಡೆ ಪೂರ ಬುಡ್ತುಂಡು ಆ ಥರಟ್ಟು ಮಾತ್ರ ಬುಡ್ತುಜಿ. ಸೊ ಐಕ್ಕೋ ಆ ಥರಕ್ಕೆ ಪೋಪತ್ತೆ ತೋಳೆತ್ತೆ ಈ ರೀತಿ ತಿಕ್ಕಣಂಕ್ಲೆಗ್ ನಾನೊಂಜಿ ರಡ್ಡು ಮೂಜಿ ಕುಟ್ಟಿ ಬೋಡು ತುಳೆ ಮೂಲೊಂಜುಂಡು ಒಂಜಿ ರಡ್ಡೆ ಮೂಜಿ 4 ತುಳೆತೆ ಐನಾಂಡು ಈತ ಐನು ದೆತಂದು ಪೋಯಿನಮ್ಮ ಆ ಸೈಡ್ಗೆ. ತುಳೆ ಫ್ರೆಂಡ್ಸ್ ಆಜಿ ತಿಕ್ಕಂಡು ನೆನೀತ ದೆತ್ತೊಂದು ಆ ಸೈಡ್ಗೆ ಪೋಡು ಆ ತರೇಕ್ಕೆ ಪೋಡು. ಸೊ ಈತ ಆ ತರೇಕ್ಕೆ ಪೋಯಿ ಈ ಪೂರ ಸ್ಪ್ರಿಂಕ್ಲರ್ಲ ದೆತ್ತೊಂದು ಒಂಜಿ ಸೈಡ್ದು ನೀರು ಬಿಡಿರೋ ಸುರು ಅನ್ಪುನಮ್ಮ ತುಳೆತೆ ಆಜಿ ಸ್ಪ್ರಿಂಕ್ಲರ್ಲ ದೆತ್ತೊಂದೇನು ನನತೆ ಆ ತರೇಕ್ಕೆ ಪೋಡು ಪಂಡ ದೆಕ್ಕ ಎಂಕ್ಲ ಈ ಏರಿಯಾಗ ಒಂಜೊಂಜಿ ತೋಟದ ಒಂಜೊಂಜಿ ಏರಿಯಾಗ ಒಂಜೊಂಜಿ ಪುದರುಂಡು ಇತ್ತವು ನಾಗಬಂತ ಸೈಡ್ಗೆ ಪೋಂದಿಲ್ಲ ಅವಳೇ ಉಳ್ಳಾಯಿನೆ. ಸೊ ಐಕ್ಕಿದೆ ಆ ಸೈಡ್ಗೆ ಪೋಂದಿಲ್ಲತೆ ತುಳೆ ತೋಟದ ಮಧ್ಯದ ನಟು ಕಂಗುಳೂರ ಪರ ಕಂಗುಗಳು ಮಲ್ಲೊಂಜಿ ಪೆಲ್ತ ಮರ ಉಂಟು. ತುಳೆ ಮೂಲ ಒಂಜಿ ಎಲ್ಲಿ ಒಂಜಿ ಕೆರೆ ಉಂಡು ದೆಟ್ಲ ಚೂರು ನೀರುಂಡು. ಸೊ ಐನು ಯೂಸ್ ಪೂಜ ಮುಕ್ಕ ಮೂಲೊಂಜಿ ತುಳೆ ಜೀಗುಜ್ಜದ ಮರ ಉಂಡು ದಟ್ ಜೀಗುಜ್ಜ ಮಾತ್ರ ಗಮ್ಮತ್ ಆಪುಂಡು. ಸೊ ಇತ್ತೆ ಆಚಿ ಸೊ ಇತ್ತೆ ನಮ್ಮನ ಒಂಜಿ ಕಾರ್ನರ್ ದ ಶುರು ಮಂತಂದುಲ್ಲ ಎಂಕಡ ತುಳೆ ಅಂದಿತ್ತೆ ಈ ತೋಟದ ಒಂಜಿ ಎಂಡ್ ಪಾಯಿಂಟ್ ಒಂದು. ಸೊ ಒಂಜಿ ಸೈಡ್ ದಿತ್ತೆ ಸುರುಮಂತ ತೊಗೊಂದಿಲ್ಲ ತುಳೆತೆ ಕೈಟೊಂಜಿ ಆಜಿ ಸ್ಪ್ರಿಂಕ್ಲರ್ ಉಂಡು ಎಂದಟ್ಟೆ ಚೂರು ಪಸೆ ಕಮ್ಮಿ ಆತುಂಡು
ತುಳೆ ತುಳೆ ಸ್ಟಾರ್ಟಿಂಗ್ ಮುಲ್ಪ ಒಂದೈತೆ ಅದಕ್ಕೆ ಬಂದಂಕಲ ನಾಗಮರ ಅಂದು ಅವಳೊಂದು ಎಲ್ಲೋ ಕಲರ್ ತೋಜಿನತ್ತ ಅವು ಬನನೆ ನಾಗಮರ ಅಂದ ಇಕ್ಕ ವರ್ಷ ಅದು ಇಂಕ ಕೊರೊಂದಿಲ್ಲ ಸೊ ಅದಕ್ಕಿತ್ತೆ ಈ ರೀತಿ ಗೊತ್ತೊಂದಿಲ್ಲ ದತ್ತ ಈ ಒಂಜಿ ಲಾಕ್ ಉಂಡತ ದೆಕ್ಕವು ಲಾಕ್ ಆವಡು ಪಂಡ ಐನು ಗಟ್ಟಿ ಗಟ್ಟಿ ಅಮರ್ತದಿರೋಡು ಇತ್ತದಲ್ಲೇ ಮೂಲೊಂಜಿ ಸೆಟ್ ಆಂಡು ನಾನು ಅಲ್ಪ ಉಂಡು ಮುಲ್ಪದ ತಂದು ಬರೋದಿಲ್ಲತೇನು ಮತ್ತೆ ರಡ್ನೆದ ಕುಟ್ಟಿ ಪಾಡೋದಿಲ್ಲ ಪೂರ ಫ್ರೆಂಡ್ಸ್ ಇತ್ತೆ ಫೈನಲ್ ಅದು ಏಲ್ ಸ್ಪ್ರಿಂಕ್ಲರ್ದ ಕುಟ್ಟಿತ್ತೆ ಕನೆಕ್ಟ್ ಮಾಡ್ತಂಗಲ ನಮ್ಮ ಮೋಟ್ರ್ ಪಾಡಿರ ಪೋಡು ಸೊ ಇತ್ತೆ ಮೋಟ್ರ್ ಪಾಡಿರ ಪೋಯಿ ಮುಲ್ಪದು ಚೂರು ದೂರ ಉಂಡು ಈ ತೋಟದ ನಡು ಟೇಪ್ ಓಡಿಂಚ ಈ ರೀತಿ ತುಳೆ ಇದೆತ್ತ ನಡು ಟೇಪ್ ಹೋನಾಗ ಭಾರಿ ತಂಪು ಅವನುಂಡು ಪಂಡ ಪ್ರಕೃತಿ ವೈನ ಸೌಂದರ್ಯ ಪಂಡ ಪ್ರಕೃತಿ ಐನ ಸೌಂದರ್ಯತ್ತು ನರ್ಮಣಿ ಕಷ್ಟ ಬರ್ತದು ದೈ ನಡ್ ನಾವು ಕಂಗದೈಲು ಸೊ ಅಂಚದು ಕೃಷಿಕರನ ಜೀವನ ಈ ಒಂದು ರೀತಿ ಪೋಂದೇ ಪುಂಡು ತುಳೆತ್ತೆ ತುಳೆ ಇತ್ತೆ ಮೋಟ್ರದ ಕೈ ತಲೆತ್ತಿಯ ನೆಟ್ಟೊಂಜಿ ಫಸ್ಟ್ ಒಂಜಿ ಕಷ್ಟ ಅನ್ಪಡು ನೀರು ಉಂಡ ಇಜ್ಜ ಅಂದು ಕೆಲ ಸರ್ತಿ ನೀರು ಜಿನ ಭಂಗ ಆಪುಂಡು ತುಳೆ ಮತ್ತೆ ಮೋಟ್ರದ ಬರ್ತದೆ ನಡೆಗೆ ಮೂಳು ತುಳೆಗೆ ಈ ಒಂಜಿ ಬಾಗಡು ನೀರು ಬತ್ತಲ ಉಂಡು ಅರ್ಥ ಚೂರು ಕಮ್ಮಿ ಉಂಡು ತುಳೈತೆ ನೀರು ಚೂರು ಕಮ್ಮಿ ಉಂಡು ದೆಕ್ಕದ ಮಣಿತ ನೀರು ಕೂಟುಗ ತುಳ ಫ್ರೆಂಡ್ಸ್ ಇಂದಿನ ಮಿತ್ತ ಭಾಗ ಚೂರು ನೀರು ಕುಟ್ಟೋಡು ಈ ರೀತಿ ತುಳ ಫ್ರೆಂಡ್ಸ್ ಇಂದಿನ ಮಿತ್ತ ಭಾಗ ತುಳೆ ಈ ರೀತಿ ಚೂರು ನೀರು ಕುಟ್ಟೋಡು ತುಳೆ ಇತ್ತದಲ್ಲ ಅದಕ್ಕೆ ಬೊಡಾಪ್ನತ್ತು ನೀರು ಕೂಟಿದೆ ನಾನು ನೆಕ್ಸ್ಟ್ ದೆಟ್ಟು ಫುಟ್ಬಾಲ್ಡ್ ನೀರು ಉಂಡಂತ ಹೋಯ್ರ ಈ ಒಂಜಿ ರೀತಿ ಮತ್ತೆ ನೀರು ಇರ್ಕುದು ಪೂರ ಕರೆಕ್ಟ್ ಉಂಡು ನನ್ನ ಗೇಟ್ ವಾಲ್ ಈ ಸೈಡ್ದು ಬಂದ್ ಮಲ್ಪಡಿಂಚ ಸೊ ಬಂದ್ ಮಲ್ತೆ ನಮ್ಮ ಮೋಟ್ರ್ ರನ್ ಮಲ್ಪುಗ ತುಳೆ ತುಳೆ ಫ್ರೆಂಡ್ಸ್ ಇತ್ತೆ ಮುಲ್ಪದ ಮೋಟ್ರ್ ಪಡೋದಿಲ್ಲ ತುಳೆ ಸೌಂಡ್ ಕೇಳೋದುಂಡತ ನನ್ನ ಜಸ್ಟ್ ಆ ತರೇಕ್ಕೆ ಪೋಯಿ ಓ ಪೂರ ಸ್ಪ್ರಿಂಕ್ಲರ್ ಅಟ್ಟುಂಡು ತುಕ ಮತ್ತು ಎಂಕಳ ಸ್ಪ್ರಿಂಕ್ಲರ್ ದಿಡ್ನ ಅಂಚಿನ ಜಾಗವು ಪೋಂದಿಲ್ಲ ತುಳೆ ಇಂಥದ್ದೆಲ್ಲ ಈ ಜಾಗ ಎತ್ತಿ ಹತ್ತಿರ ತುಕ್ಕ ವೈಟ್ ರಟ್ಟು ಬಂದು ಆ ಥರದ್ದು ಈ ಥರ ಮುಂಟ ಬಣ್ಣಗ ಒಂಥರ ಬಚ್ಚುಡು
ತುಲೆ ಸೌಂಡ್ ಕೇನೊಂದುಂಡು ಜಟ್ಟಿತ್ತೆ ನೀರು ಪೂರ ಕಡೆಟ್ಲ ನೀರು ಎರ್ಕೊಂಡು ಬರಡು. ಸೊ ತುಲೆ ಲೈನಿಗೆ ದಿಡ್ತಾ ಇಲ್ಲ ಕೆಲವೇ ನಿಮಿಷ ತುಲೆ ನೀರು ರಟ್ಟಿರ ಶುರು ಆಪುಂಡು. ತುಳೆ ತುಲೆ ಸೌಂಡು ತುಲೆ ಒಂಜಿ ಕಡೆ ರಟ್ಟಿರ ಸುರಾಂಡು ತುಲೈತೆ ದೆಟ್ಲ ರಟ್ಟಿರ ಸುರಾಂಡು ತುಳೆ ತುಲೆ ಫ್ರೆಂಡ್ಸ್ ಇತ್ತೆ ರಡ್ಡು ಸ್ಪ್ರಿಂಕ್ಲರ್ ರಟ್ಟಿರ ಸುರಾಂಡು ತುಳೆ ತೀರತ್ತೆ ಫ್ರೆಂಡ್ಸ್. ತುಳೆ ಇತ್ತೆ ಮುಳು ಪನಿತ ಸ್ಪೀಡ್ ರಟ್ಟಿರ ಸುರಾಂಡು ತುಳೆ ಈ ರೀತಿ ಎಂಕಲ ಭಯದ ಪೊರ್ತ ಪೂರ ನೀರು ಉಡ್ಪ ತೋಟಗು. ಸೊ ಈ ವಿಡಿಯೋ ಇಷ್ಟ ಅಂಡ ಎಂಕಲ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಎಂಕಲ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹೊಸ ಕಂಟೆಂಟ್ ಜೊತೆ ಎಂಕಲ ಬತ್ತೊಂದು ಪುವ.